ಯಾನಿತ್ತ ಇನಿ ವಿಶೇಷ ಲಾಗ್ ಮಂತುಲೆ ನಮ್ಮ ಪುತ್ತೂರದ ಜಾತ್ರೆ ಐತಿನಿ ಅಂಚ ಇನಿ ಇನಿ ಒಂಜಿ ದೇವರನಂಜಿ ತೋಡೊಂದು ಬಾರಿ ಆಸೆ ಮುರಾಂಜಿ ಕೆಂಕ್ ಐ ಗೆಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಯಾನಿತ್ತ ಇನಿ ವಿಶೇಷ ಲಾಗ್ ಮಂತುಲೆ ನಮ್ಮ ಪುತ್ತೂರದ ಜಾತ್ರೆ ಐತಿನಿ ಅಂಚ ಇನಿ ಪೇಟೆ ಸವಾರಿ ದೇವರ ಇಂಕ ಕೋಡೆ ಪಾರ ಇಜ್ಜಿ ಒಂಜಿ ಸೂತಿಗ ಅಂದಿತ್ತು ಅಂಚ ಎನ್ನೀರು ದುಕ್ಕ ಇಂಕ್ಲೆಗ್ ಸೂತಿಗ ಮುಗಿಂಡೆ ಅಂಚತ್ತೆ ದೀಪಪುರ ದೀದ ಆತಂಡು ದೀಪಪುರ ದೀದ ಅದು ಕೈ ಮುಗಿದು ದೇವ್ರಿಗೆ ತೇನಿ ನಮ್ಮ ಆರಾಡಿಗೆ ಸೂತ್ರ ಬೆಟ್ಟುಗು ದೇವ್ರು ಬರ್ಪುನು ಅಂಚತ್ಯಾನು ಪೋಂದುಲ್ಲೆ ನಮ್ಮ ಅಕ್ಕಿಲ್ ಉಲ್ಲೆಂದು ಪಂತೆ ಅಂಚ ದಾದ ಗೊತ್ತುಜಿ ಅಯ್ಯೇ ಬರ್ಪೆಂದು ಬಂಡೆ ಕಾಲ್ ಮನ್ಪುಂದಂಡಿತ್ತೆ ದಾದ ಗೊತ್ತುಜಿ ನಾನು ಇಲ್ಲದ ಅಂಚಿಗೆ ಪೋದು ಅಲ್ಪ ಕಾಲ್ ಮನ್ಪುದು ಬರ್ಪೆನ ಅದಕ್ಕೆ ನೋಡು ಅಂಚತ್ತೆ ಪೋಂದುಲ್ಲೆ ಇನಿ ಒಂಜಿ ದೇವರನಂಜಿ ತೋಡೊಂದು ಬಾರಿ ಆಸೆ ಮುರಾಂಜಿ ಕೆಂಕ್ ಅಂಚತ್ತೆ ಪೋಡೊಂದುಲ್ಲೆ ಅಂಚತ್ತೆ ಪೋಂದುಲ್ಲೆ ಬಳೆ ಪೋದರ್ಕ ತುಲೆ ಗೈಸ್ ನಮ್ಮ ಆರಾಡಿ ಮಾಲಿಂಗೇಶ್ವರ ಕಟ್ಟೆದ ಉಳುಲ್ಲ ಡೆಕೋರೇಷನ್ ಆವೊಂದುಂಡು ದೇವರು ಬರೋಡತೆ ಮುಳು ರೈಲ್ಲ ಪೋವೊಂದುಂಡು ವಯಸ್ಸು ಮೂಲೊಂಜಿ ಕಟ್ಟೆ ಉಂಡು ಮಾಲಿಂಗೇಶ್ವರ ಕಟ್ಟೆ ನಮ್ಮ ಆದರ್ಶದ ಚೂರು ಎದುರು ಬಣ್ಣಗ ಮೈನ್ ರೋಡ್ಡಿ ದೇವರು ಬರೋಡತ್ತೆ ದೇವರು ಬರೋಂದುಲ್ಲೆ ರಾತಿ ದೇವರು ಬಣ್ಣಗ ಚೂರು ಲೇಟ್ ಅಂಚಾನೆ ನೆಲ್ಲಿ ಕಟ್ಟೆ ಸೈಡ್ ಬತ್ತೆ ದೇವರಿತ್ತೆ ಒಂಜಿ 5 ಸೆಕೆಂಡ್ ಬರ್ಪೆರಿತ್ತೆ 5 ಮಿನಿಟ್ ತುಲೆ ಇತ್ತೆ ಮಾಲಿಂಗೇಶ್ವರ ಅಲ್ಪದ ಟೆಂಪಲ್ ತಗಲು ಪೂರ ಉಳ್ಳೇರ ಮೂಲೆ ದೇವರೆಲ್ಲ ಕಟ್ಟೆದಲ್ಲಿ ಕುಳ್ಳುದೇರು ಮತ್ತು ನನ್ನ ಪೆದರೋಡು ಬೇರೆ ದೇವರು ತುಲೆ ಫ್ರೆಂಡ್ಸ್ ಪೂತ ನೆಟ್ಟೆ ರಂಗೋಲಿ ಬುಡ್ಪದನಿ ಬಾರಿ ಶೋಕ್ ಆತುಂಡು ಒಂಜಿ ಇಲ್ಲದವುಲು ದೇವೆರ್ ಬರ್ಪುನ ಸಾದಿಡ್ ತುಲೆ ರಂಗೋಲಿ ಅಲ್ಲ ಉಲವುಲು ರಂಗೋಲಿ ಪೂರ ಪಾರ್ದೆರ್ ಒಂಜಿ ದೇವೆರ್ನ ಭಕ್ತಿ ಪಂಡ ನಮ್ಮ ಪುತ್ತೂರೊಡೆ ಪಂಡ ಬೊಕ್ಕ ಕಮ್ಮಿಯ ತುಲೆ ಅಲ್ಲಲ್ಲೂ ಮಸ್ತ್ ಪಾರ್ದೆರ್ ಬಾರಿ ಖುಷಿ ಮಾತ್ರ ಸಾದಿಡ್ ಪೂರ ದೇವೆರ್ ಬರ್ಪುನ ಸಾದಿಡ್ ರಂಗೋಲಿ ಇಡೀ ರಾರಾಜಿಸೊಂದಿತ್ತುಂಡು ಬಾರಿ ಶೋಕ್ ಆತುಂಡು ತುಲೆಗೆ ಮಸ್ತ್ ಎಡ್ಡೆ ಆತುಂಡು ಬೊಕ್ಕ ನನ್ನ ಕಿನ್ನಗಿನ್ನೆ ಮತ್ತೆ ಆದರ್ಶದವುಡು ಯಾನ್ ಮೂಲು ಆದರ್ಶದವುಡೆ ಪಕ್ಕಡ ಒಂಜಿ ಬಿಲ್ಡಿಂಗದಲ್ಲು ಕುಲೊಂದೆ ದೇವರು ಬರೋಡಾತೆ ಎತ್ತೆ ದೇವರು ಬತ್ತೆರ್ ನೆಟ್ಟೆ ಆದರ್ಶದ ಇಟ್ಟಿ ಪೋದುಲ್ಲೆರ್ ಹಾಸ್ಪಿಟಲ್ದ ಬೆಟ್ಟೆನೆ ನೆತ್ತೆ ಇತ್ತೆಂದು ಕಟ್ಟೆ ಓಲು ಪಂಡ ಎಕಡೆನು ಪಂಡತೆ ಆದರ್ಶದವುಡೆ ಒಂಜಿ ಮೈನ್ ರೋಡ್ ಪಕ್ಕದ ಒಂಜಿ ಕಟ್ಟೆಡ್ ಅಡೆಗ್ ದೇವರು ರೀಚ್ ಆಯೆರ್ ಅವಳು ದೇವ್ರನ್ನ ಕಟ್ಟೆ ಪೂಜೆ ಆವೊಂದುಂಡು ಇಲ್ಪ ವಿಜೃಂಭಣೆಡ್ ಕಟ್ಟೆ ಪೂಜೆ ಆದ್ ನೆಕ್ಸ್ಟ್ ನಮ್ಮ ರೈಲ್ವೆ ಗೇಟ್ ಐಟೆ ಆದ್ ಸಾಲ್ಮರ ಕಟ್ಟೆಡ್ ಪೂಜೆ ಆರೊಂಡು ಕಟ್ಟೆ ಪೂಜೆ
ಅವಳು ಪೂಜೆ ಆದ ಕಟ್ಟೆ ಪೂಜೆ ಆದ ಇತ್ತೆ ಎ ಪಿ ಎಮ್ ಸಿ ರೋಡ್ ಆದ್ ನಮ್ಮ ಸಾಲ್ಮರ ಎ ಪಿ ಎಮ್ ಸಿ ರೋಡ್ ಐಟೆ ಕಟ್ಟೆ ಪೂಜೆಗೆ ಪೋಂದುಲ್ಲೆರ್ ದೇವ್ರೆ. ತಿತ್ತುಲೆ ರೈಲ್ ಗೇಟ್ ಎ ಪಿ ಎಮ್ ಸಿ ರೋಡ್ ಉಂದು ರೈಲ್ ಗೇಟ್ ದಾವುಟೆ ಪೋಪುನು. ಉಂದು ತೂಲೆ ನಮ್ಮ ಸಾಲ್ಮರ ಕಟ್ಟೆ ಸಾಲ್ಮರ ರೈಲ್ ಗೇಟ್ ದಾಯೆ ಎ ಪಿ ಎಮ್ ಸಿ ರೋಡ್ ಚೂರು ಎ ಪಿ ಎಮ್ ಸಿ ದ ನೆಟ್ತಲ್ ತಿರ್ತಿ ಸಾಲ್ಮರ ಕಟ್ಟೆ. ಮೂಲು ಪೂಜೆ ಆದ್ ಬೊಕ್ಕ ಸೂತ್ರ ಬೆಟ್ಟು ಅಂಚಿಗ್ ದೇವ್ರ ಪಿದಾಡ್ನು. ಗೈಸ್ ಫೈನಲಿ ಪೆಟ್ಟು ಸವಾರಿ ಪೂರ ಒಂದು ಬತ್ತದೈತೆ ಸೂತ್ರ ಬೆಟ್ಟು ದೇವ್ರು ಪೋಯರು ಬಟ್ ಯಾನ್ ಪಿದಾಡಿಯ ಅಲ್ಪರ್ದು ಪಂಡ ಅಂಚಿಗೆ ಎನ್ನ ಪಂಡ ಅಖಿಲ್ ಗೊತ್ತಿರದು ಎನ್ನೊಟ್ಟಿಗೆ ಇಪ್ಪೋಯ್ತು ಇವ್ರಿಗೆ ಆಯ್ ಪಂಡ ಬೇತೆ ಟೆಂಪಲ್ಗೆ ಬಾರಿ ಇರ್ತದೆ ಅಂಚ ಬತ್ತಜೆ ಅಂಚ ಯಾನ್ ಸಿಂಗಲ್ ಇತ್ತು ಬೊಕ್ಕ ಫ್ರೆಂಡ್ಸ್ನಗಳು ಪೂರ ಇತ್ತೀರು ಬಲೆ ಬಲೆ ನೃತ್ಯ ಮಂತೀರು ಬಟ್ ಯಾನ್ ಇತ್ತಲ್ಲ ಅಲ್ಪ ಓಡೆ ಸಾಲ್ಮರ ಕಟ್ಟೆ ಒಟ್ಟ ಎತ್ತೆ ಮಲಂಗೇಶ್ವರ ಕಟ್ಟೆ ಒಟ್ಟ ಬೊಕ್ಕ ಅಲ್ಪಾರ್ದು ಯಾನ್ ಸೀದಾ ಬತ್ತೆ ಅಲ್ಪಾರ್ದು ದೇವ್ರ ಪಿದಾರ್ ದುಃಖ ಸೂತ್ರ ಬೆಟ್ಟಗೆ ಪೋಯರು ಬೊಕ್ಕ ಸೀದಾರ್ ಪಿದಾರ್ ಬತ್ತೆ ಬೊಕ್ಕ ಎಲ್ಲೆ ಡ್ಯೂಟಿಲುಂಡು ಬೊಕ್ಕ ಲೇಟ್ಲಾಂಡ್ ಬೊಕ್ಕ ಉಪ್ಪುವೆರಾಗ್ಲಿ ಬೊಕ್ಕ ಲಾಸ್ಟ್ಗೆ ಫ್ರೆಂಡ್ಸ್ನಗ್ಲಿ ಬೊಕ್ಕ ಪೋದುಕ್ಕ ಬೊಕ್ಕ ಯಾನ್ ಸಿಂಗಲ್ ಅದೆ ಬರೋಡದೆ ಬೊಕ್ಕ ಗಂಟೆಲ ಪದ್ರಾಡಾಂಡ್ ಬೊಕ್ಕ ಯಾನ್ ಪಿದಾರ್ದು ಪಿದಾಡಿಯಾನೆ ಪಿದಾರ್ದು ಬತ್ತೇನೆ ಬೊಕ್ಕ ಯಾನ್ ಈ ಲಾಗ್ನು ಎಂಡ್ ಮಂತುಲ್ಲೆ ಏರು ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂಚೆರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಆ್ಯಂಡ್ ಶೇರ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಬೊಕ್ಕ ನನ್ನ ನೆಕ್ಸ್ಟ್ ದ ಜಾತ್ರೆದ ಲಾಗ್ ಡ್ ತಿಕ್ಕುವೆ ಟೇಕ್ ಕೇರ್ ಬಾಯ್.